ಹಲೋ ಫ್ರೆಂಡ್ಸ್ ಮಾತಾಡಲಿ ನಮಸ್ಕಾರ ತುಲೆ ಏನೇನು ಕ್ರಾಂತಿ ಫಿಲ್ಮ್ ಥಿಯೇಟರ್ ಅಂತ ಏನು ವೆಂಕಟೇಶ್ವರ ಥಿಯೇಟ್ರಿಗೆ ಪೋಯ ಕ್ಯಾರ್ಪುರದ ಪಕ್ಕ ಸೊ ಕಾರ್ ಪಡೆದ ಆಪ ಯಾತ್ತೊಂಜಿ ಜನ ಉಂಡು ಟಿಕೆಟ್ಲ ತೆಗಜಿ ತುಲೆ ಏತ್ತೊಂಜಿ ದರ್ಶನ್ ಸರ್ನ ಕ್ರೇಜ್ ಉಂಡು ತುಲೆಗೆ ಮಾತ್ರೆಗಳ ಬುಲ್ಪದಕ್ಕನೇ ಕಾತೊಂದುತ್ತಾರೆ ಟಿಕೆಟ್ಗೋಸ್ಕರ ಪಂಡ ಫುಲ್ ಹೌಸ್ಫುಲ್ ಆಗುತ್ತದೆ ಸೊ ತುಲೆಗೆ ಈ ಒಂಜಿ ಫಿಲ್ಮು ಖಂಡಿತವಾದ್ಲ 100 days ಓಪನು ಬೊಕ್ಕ ಎಂಚಂದು ಪಂಡ ಒಂಜಿ ಕುತೂಹಲ ಉಂಡು ಎಂಚೊಪ್ಪು ನನ್ನ ಪಂಜಿ ರೀತಿಡು ಆತೊಂಜಿ ಕುತೂಹಲ ಉಂಡು ಐನಿಕ್ ತೂವೊಡುತ್ತಂಡೆ ಬಟ್ ಇನ್ನು ಟಿಕೆಟ್ ತೆಗಿಸಿದ ಒಂಜಿ 2 ದಿನ ಕರಿದಾನ್ಲ ತೂವೊಡೆ ಸೊ ತೂಡೆ ಜನಕ್ಲನ ಇಟ್ಟು ಕಾರ್ ಪಡೆರ ಜಾತ್ತೊಂಜಿ ಜನಕ್ಲುಳೇರು ಈ ಥಿಯೇಟ್ರದ ಎದುರುಡು ಸೊ ಈ ವಿಡಿಯೋ ಇಷ್ಟ ಇಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಇಂಕ್ಲ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ನಿಖಿಲ್ಲ ತೂಲೆ ಕ್ರಾಂತಿ ಇಂಚೊಂಡು ತೂಲೆ ಪಂಡ ಸರ್ಕಾರಿ ಸ್ಕೂಲ್ದ ಬಗ್ಗೆ ಒಂಜಿ ಸ್ಟೋರಿ ಮಂತಿರಂದು ಪಣ್ಣದುಡರು ಸೊ ಐನ ಬಗ್ಗೆ ಓ ರೀತಿ ಮಲ್ತಿದೇರು ಒಕ್ಕ ನಮಕೂರ ಇಂಚಿನ ಮೆಸೇಜ್ ತಿಕ್ಕೊಂಡು ತೂಕ ನಮ್ಮ ಒಂಜಿ ಎಡ್ಡೆ ದಿನತಾನೆಗ್ಲು ಮಲ್ತಿದೇರು ಪಂಡ ಇನಿ ರಿಪಬ್ಲಿಕ್ ಡೇ ಐನಸ್ಕಾರ ಮಾತಾಡ ರಜೆ ಇರ್ತೇನೆ ಸೊ ಆರಾಮವಾದ ಮೂವಿ ತೂ ಒಂದು ಬರೋಳಿ ಸೊ ಅಂಚನೆ ನಿಗ್ಲು ಐನಾದ ಬೇಗ ಎನ್ನ ಚಾನಲ್ ಒಂಜಿ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಅಂತದ್ದು ಬೆಲ್ ಐಕನ್ ಒತ್ತಲೆ ಸ್ವಲ್ಪ ನಿಗ್ಲ ಎಂಕ್ಲ ಪಾಡ್ನ ವಿಡಿಯೋದ ಪೂರ ನೋಟಿಫಿಕೇಶನ್ ಎಲ್ಲ ಬರ್ಕೊಂಡು ಸೊ ನಿಗ್ಲ ಸಪೋರ್ಟು ಖಂಡಿತವಾದ ಬೋರ್ಡು ಓಕೆ ಬಾಯ್ ನಂತ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಬಾಯ್